ಹರೇ ಕೃಷ್ಣ ಶುಭ ದಿನ ಮಾತ್ರಗಳ ನಾನು ಮಧ್ಯಾಹ್ನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ ಒಳ್ಳೆ ಗಂಟೆ ಇತ್ತು ಗಂಟೆ ಕಾಲು ಈ ಕರೆಂಟ್ ಇಜ್ಜಿ ಅಂಚಾಯನಿ ಕಜ್ಜಿಪ್ಪೆ ಮಲ್ತಿಜ್ಜಿ ದಿನೇಶ್ ಅಣ್ಣೆ ಬೇಲೆಗಿತ್ತಾರ ಸೊ ಯೋಗಿತ್ತಕ್ಕನ ಚೂರು ಮೀನ್ದ ಕಜ್ಜಿಪ್ಪು ಕನತ್ತೆ ಬೊಕ್ಕ ರೆಡ್ಡಿ ಕೆತ್ತಿ ಅಲ್ತೆ ಕನತ್ತೀನಿ ಮೂಲಿತನ ಇಂಚೂರು ಈರುಳ್ಳಿ ಪೂರ ಪಾಡ್ದಲ್ಲ ಆಯ್ಕೆ ಫ್ರೈ ಮಲ್ತು ಮಾತೆರ್ಲ ಉಂಡಿರು ಹೆಂಗೆ ವೆಜ್ ಅತ್ತ ಟೊಮೆಟೊ ಎಲ್ಲ ಇಜ್ಜಿದ ಆಲ ಇಜ್ಜಿ ಸೊ ಅಂಚ ಕಾಂಡಿದ ಬಂದ ಇತ್ತೇನೆ ಅಂಚ ರಾಗಿ ದೋಸೆ ಮಲ್ತ್ಕೊಂಡುಲ್ಲೆ ಬಡ ಹುಡು ತಾಲ ತೀರೊಂದು ಪತ್ತು ಬಡ ಅವನೊಂದು ಎರಡ ಮಲ್ತು ಕೊಟ್ಟು ನಾಕಿತ್ರ ಕರೆಕ್ಟ್ ತಿನ್ನೋಲಿಂದ ಅವನೊಂದು ಯಾಕಂದರೆ ರಾಗಿ ದೋಸೆ ಮುಂಜಾಂಡು ನೆಯ್ ಪಾಡ್ದ ತಿನ್ನೋಡತ್ತೆ ಕಚ್ಚಿದ ಆಲ ಇಜ್ಜಿ ಏನ ಕರೆಂಟ್ ಎತ್ತು ಕೊಟ್ಟು ಬರ್ತಿದ್ದ ಪೂರ ಪೂರ ಬೇಯ್ಪದ್ದಿತ್ತೆ ತವುತ್ತೆ ಪೂರ ಪೂರ ರೆಡಿ ಮಲ್ತಿತ್ತ ಕಡೆಯರ ಪಾಡ್ನಾಗ ಕರೆಂಟ್ ಹೋತ ಹನಿ ಕೃಷ್ಣ ಬೈದೇರಿ ಮಧ್ಯಾಹ್ನ ಅದಕ್ಕೆ ಪಂಡ ಎಕ್ಸಾಮ್ ಅಂತಾಕ್ಲೆ ಅಂತ ಮಧ್ಯಾಹ್ನ ಉಡ್ಪಿರ ಅಂತ ಪಿದವಿಲ್ಲ 2 ಜನ ಕೃಷ್ಣ ಗಾಂಡು ಹನಿಗೆಲ್ಲೆಲ್ಲ ಉಂಟು ಎಕ್ಸಾಮ್ ರಪ್ಪತ್ತು ರಾಗಿ ದೋಸೆ ರಡ್ಡು ಮರ್ಮಲರ್ಲು ಬತ್ತಿರು ಈ ಮರ್ಮಲ್ ಬರೋದಿಪ್ಪುಡು ಈ ಮರ್ಮಲ್ ಚುರ್ರೇರು ಬರ್ಪುರ ಅದೇ ಬಲಾಂಡ ಬರೋದಿಪ್ಪ ಬಲಾಂಡ ಮಾಡ್ತೀನಿ ಅದೇ ರಶಿನ ಮಲ್ಲ ಮಾತ್ರ ಮಲೆನ್ನ ಮಲ್ಲ ಮೆಕ್ತಿ ಮಲ್ ಬರ್ಪುನು ಕಡಿಮೆ ಮಲ್ಲ ಮಲ್ಲ ಮಿಗ್ಗೆನ ಅಣ್ಣನ ಅಣ್ಣ ಮಿಗ್ಗೆನ ಎನ್ನ ಮರ್ಮೈ ಪ್ರಖ್ಯಾತ ಆಲೆಲ್ಲ ತಂದ ಹೊಡಿತೀನಿ ಮೊಬೈಲ ಕೆತ್ತಿ ಪೂರ ಪತ್ತೊಂದೇ ಬೈತಲ್ಲ ಅಂದ್ ಅದೇ ಮಾಮಗನ ಮುಲ್ ತೌತೆ ಕಚ್ಬೋದು ಅಲ್ಲಿ ಬಂದಾಗ 15 ಉಪ್ಪು ಅವಲತ್ತು ಯೋಗಿ ತಕ್ಕನಕ್ಲು ಮುಂದೆ 11 ಲೇರು ಹೆಂಚಿನ ಆರಿ ಇನ್ನು ಯೋಗಿ ತಕ್ಕನ ಮರ್ಮಲ್ನ ಬೈದಲ್ಲ ಎನ್ನ ಮರ್ಮಲ್ಗಳ 2 ಜನ ಬೈದಿರು ಇನ್ನು ಮರ್ಮಲ್ ನಕ್ಲ ದಿನ ಅಂಚ ಪ್ರಶ್ನೆ ಅಂಡ ಬಂಡ ತಿಕ್ಕು ಅದು ಬರ್ಪು ಜಾಲು ಇಂಚೋಡೆ ಗಂಡ ಪೋನಾಗ ಪ್ರಜ್ಞೆ ಬರ್ಪುನು ಕಡಿಮೆ ಇನಿ ಬರ್ತೇರು 2 ಜನಲ್ಲ ಬರ್ತಿಗೆ ತಾಯಿ ಪ್ರತ್ಯೇಕಂತೂ ಬರ್ಪುನಿ ಇಜ್ಜಿ ಕಡಿಮೆ ಆಚೆಗೆ ಪಂಡ ಕಡಿಮೆನ ತಾಯಿ ಏತ್ ಸಮಯ ಅಂಡದನ್ನು ಬರಂದೆ ಎಲ್ಲಿ ಇಪ್ಪನಾಗ ಬೈದೀನಿ ಕರೆಂಟ್ ಇದ್ದಂಡ ತೆತ್ತೆ ಬರ್ತೇನೆ ಕರೆಂಟ್ ಅರೆಪ್ಪು ಪೂರ ಕಡೆದು ಪಾಡ್ದು ವಾಷಿಂಗ್ ಮಿಷಿನ್ ಕುಂಟು ಪಾಡ್ದು ನಾನು ಒಂದು ಕೈತು ಅಂತ ಅರ್ಧರು ಅರ್ಧದು ನೀನು ಸೌತೆ ಸಾರು ಮಲ್ದೀನಿ ಇಂಚಿನ ಅಣ್ಣವನ್ನು ಪೋಡು ಕೆತ್ತಿದ ಮೀನು ಇನಿ ಪೆತ್ತಲೆಗೆ ಬೈಯಗತ್ತಿ ಕೋಡೆಲ್ಲ ಯೋಗಿತಕ್ಕ ಹುಷಾರಿಜ್ಜ ಅಂಚ ಬೈದಿಜ್ಜರು ಪಂತಿಗೂ ಬೈಲ ಪಾಲೆಲ್ಲ ಕೋಡೆ ಒಂದು ಅಲ್ಪ ಬುಡ್ದಿತ್ತೇರು ಮೇಯರ ಒಂಜಿ ಕಟ್ಟ ಪೋಪಣ್ಣೆ ಕನತ್ತೆರ ನಾವು ಕತ್ತಲೆಗೆ ಮೀನಿ ಪಾಡೋಡತ್ತೆ ಅಂತ ಸೇರು ಜೈಕ್ ಬೈ ನೀಲಕ್ಕಾಗ ಹುಷಾರಿ ಸಾರಿ ಯೋಗಿತಕ್ಕಾಗ ಹುಷಾರಿಜ್ಜಿ ನೀಲಕ್ಕಾಗ ಪುರ್ಸತ್ತಿಜ್ಜಿ ಅಂಚ ಪಂತಿ ಪರಿಹಾರ ಜನ ಇಜ್ಜಿ ಅಂಚ ಪುರ ಕತ್ತೆ ಅಂಚ ಕೋಡಿಡ್ಬೇಕ ಚೂರು ಮಂದಿ ದಿಂಜ ಅಂದೆ ಪಂಡ ಬೈ ತಿಂಪು ಕಡಿಮೆ ಬೆತ್ತ ಪಂತಿ ಪಾಡ್ದು ಮತ್ತೆ ತಿಳುಂಡಪ್ಪ ಮತ್ತೆ ಕಣಕ್ಕೆ ಕೊನೋನ್ವೆ ಬೊಕ್ಕ ತಿಕ್ಕುವೆ ಹನಿಗೆ ಪಂಡು ಕೋರೊಂದುಲ್ಲ ಅದು ಪ್ರಶ್ವಿನಿ ಎಕ್ಸಾಮ್ ಅತ್ತ ಹನಿನ ಅಂಚಾದು ಎಲ್ಲ ರಜೆ ಮಲ್ಲ ಮಗಲಿಗೆ ಮಲ್ಲ ಮೈತಿದಿ ಎಲ್ಲಿಯ ಮಗಕ್ಕೆ ಎಲ್ಲಿಯ ಮೈತಿದಿ ಅತ ಕೃಷ್ಣ ಪ್ರಜ್ಞಾಕ ಕಲ್ಪವಲ್ಲ ಕೃಷ್ಣ ಗೋಳೆ ಗೋಳೆ ಪಾಡ್ರೆ ಕೃಷ್ಣ ಓಕೆ ಓಕೆ ಐಟ್ ಬರುತ್ತೆ ಐಟು ಮೈ ಗೆ ಜೋರ್ ದು ಬಿಸ್ಸ ಪಾಪ ಇದೆ ಗೋಸ್ಕರ ಇದೆ ಎಕ್ಸಾಮ್ ನನ್ನ ಕ್ವೆಶ್ಚನ್ ಮಾರ್ಕ್ ಪಾಪ
ಒಂಜಿ ಮಿಸ್ ಆದರ ನೆರ್ದಿ ಪುಡಾಯಿ ಕೊಂಚ ಜೋರದ ಮಿಸ್ ಮನ್ಪುನಾಯಿ ಇನಿ ಪ್ರಶ್ನೆ ತೌತ್ತೆ ಕಜ್ಜಿ ಅಕ್ಲಿಲ್ಲ ಲೇಪಲ ಕೋರಿ ಮೀನ್ ಅಂಚ ಮೂರು ಸ್ಪೆಷಲ್ ಅದು ವೆಜ್ಜಿನಿ ತೌತ್ತೆ ಮಾಮಿನ ಸ್ಪೆಷಲ್ ವೆಜ್ ಜಪ್ಪುಂಡ ಪ್ರಜ್ಞಾ ಅಲೆಗ್ ಪ್ರಜ್ಞಾಗೆ ಜಪ್ಪು ಚಿಕನ್ ಫಿಶ್ ಜಾಸ್ತಿ ಎಂಕ್ಲೆಲ್ಲ ಫಿಶ್ ಕಡಿಮೆ ಎಂಕ್ಲೆಲ್ಲ ಪೂರ ಕಡಿಮೆ ತರಕಾರಿ ಜಾಸ್ತಿ ಅಂಚೆ ತರಕಾರಿ ಸ್ಪೆಷಲ್ ರೈಸ್ ಒಂತೆ ಕಡಿಮೆ ಉಂಟು ಅಂಚ ಚಪಾತಿ ಮಲ್ತೊಂದುಲ್ಲ ಹನಿ ಮೀಯರ ಪೋತಲ್ಲ ನಾನೇನು ಕಾತೊಂದಿರ್ಲಿ 2 ಜನ ನಾವು ಎಗ್ ಮಲ್ಬೋದು ಸಾರತ ಅಂಚ ಎಗ್ಗದ ದಾಂಡ ಮನ್ಪುಗ ಅಂದು ಒತ್ತೆ ರೆಡಿ ಮಲ್ತೊಂದುಲ್ಲೆ ನಾನು ಬುರ್ಜಿ ಆಮ್ಲೆಟು ಇದನ್ನ ಕೆತ್ತಿದ ಇಂಚಾನೆ ಮಲ್ಪೊಂದು ಮಸಾಲ ಪೂರ ಪಾಡ್ದು ಲಾಯ್ಕ್ ಹಾಕೊಂಡು ಅವು ಸ್ಪೈಸಿ ಹಾಕೊಂಡು ಅದನ್ನು ಬೇಳೆ ಸಾರು ಟೊಮೆಟೊ ಸಾರು ಇದನ್ನು ತರಕಾರಿ ಪೂರ ಇತ್ತಲ್ಲ ಎಗ್ಗಿನ ಇಂಚ ಮಲ್ತೇವೆ ಫ್ರೈ ಮನ್ಪು ನಾನು ಆಲ್ರೆಡಿ ಅವ್ರು ಶೇರ್ ಮಾಡಿದೆ ಕೊಚ್ಚೂರು ಎಣ್ಣೆ ಪಾಡ್ದು ಬೊಕ್ಕ ಎಣ್ಣೆ ಬೆಚ್ಚ ಕೊಚ್ಚೂರು ಸಾಸಿವೆ ಪಾಡ್ದು ಸಾಸಿವೆ ಬೆಚ್ಚ ಕೊಚ್ಚೂರು ಸೋಂಪುಲ ಪಾಡೋದು ಗಾಯ ಮುಂಚಿ ಬೊಕ್ಕ ನೀರುಳ್ಳಿ ಎಲೆಲಿಯ 3 ನೋಡು ಬೊಕ್ಕ ಬೋಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟೆಲ್ಲ ಒಂತೆ ಪಾಡುಂದೆ ಅನ್ಮೂಲು ಪಾಡ್ದಿಜ್ಜಿ ಈರುಳ್ಳಿ ಎಲೆಲಿಯ ಮುರಿದು ಒಂಚೂರು ಗೋಲ್ಡ್ ಕಲರ್ ಬರೋಡು ಲಾಯ್ಕ್ ಹಾಕೊಂಡಪ್ಪ ಒಂಚೂರು ಸ್ಪೈಸಿ ಅದು ಕ್ರಂಚಿ ಅಂಚ ಆವೋಡು ಚೂರು ಫ್ರೈ ಆವೋಡು ಈರುಳ್ಳಿ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟು ಸೋಂಪು ಪಾಡೊಂದ್ಲೆ ಅಪ್ಪಗ ಟೇಸ್ಟ್ ಜಾಸ್ತಿ ಹಾಕ್ಕೊಂಡು ನೆಕ್ಸ್ಟ್ ಮಸಾಲೆನ ಆ್ಯಡ್ ಮಾಡ್ತೇವೆ ನೋಡು ಕೊತ್ತಂಬರಿ ಜೀರಿಗೆ ಗರಂ ಮಸಾಲ ನೀತೇನು ಪಾಡೋ ನೋಡು ಅಂಚನೆ ಮಂಜಲ್ಲ ಚೂರು ಪಾಡೋಡು ಮುಕ್ಕ ಮುಂಚಿದ ಪುಡಿ ಉಪ್ಪು ನೀತೇನು ಪಾಡ್ದು ಲೈಕ್ ಫ್ರೈ ಬಣ ಅವು ಸ್ಮೆಲ್ ಪೋಡು ಬಜ್ಜಿ ಸ್ಮೆಲ್ ಮಸಾಲೆದ ಮುಂಚಿದ ಪುಡಿ ಕೊತ್ತಂಬರಿ ಜೀರಿಗೆ ಉಪ್ಪು ಮಂಜಲ್ ಈತೇನು ಪಾಡ್ದು ಅವ್ರ ಲೈಕ್ ಫ್ರೈ ಮಾಡ್ತೇವೆ ನೋಡು ಮಸಾಲೆ ಸ್ಮೆಲ್ ಪೋನೇಟ ಓಕೆನಾ ಅಂಚ ಮಲ್ತೊಂದು ಆಯ್ ಬುಕ್ಕ ಬೊಕ್ಕನಿಕ್ಲೆ ದಾದಂಡಲ ಮಸಾಲೆ ಆ್ಯಡ್ ಮಲ್ಪೊಂಡ ಆ್ಯಡ್ ಮಂತೊನೊಲಿ ತೊಂದರೆ ಇಜ್ಜಿ ಬಟ್ ಯಾನ್ ಈತೆ ಪಾಡೊಂದಿಪ್ಪುನ ಕೆಲವರು ಚಾಟ್ ಮಸಾಲ ಪೂರ ಪಾಡುವೆರು ಯಾನ್ ಪಾಡ್ದಿಜ್ಜಿ ನೆಕ್ಸ್ಟ್ ಬೇಯ್ಪದನ ಕೆತ್ತಿನ ಪಾಡ್ದು ಇಂಚ ಮಿಕ್ಸ್ ಮಲ್ತುಂಡ ಅಂಡ್ ನೆನ್ನೆ ಚಪಾತಿ ದೊಟ್ಟಿಗ್ಲ ತಿನ್ನೋಲಿ ರೈಸ್ ದೊಟ್ಟಿಗೂ ಸೈಡ್ ಡಿಶ್ ಆದ್ಲ ತಿನ್ನೋಲಿ ದೋಸೆ ದೊಟ್ಟಿಗೂ ಇಂಚ ಪೂರ ತಿನ್ನೋಲಿ ಲಾಯ್ಕ್ ಹಾಕ್ಕೊಂಡು ಹೊರ ಟ್ರೈ ಮಲ್ತು ತೂಲೆ ಅಂಚನೆ ಚೂರು ಎಡ್ಡೆ ಮುಂಚಿದ ಪುಡಿ ಬೊಕ್ಕ ಕಸೂರಿ ಮೇತಿಂದು ತಿಕ್ಕೊಂಡು ಕಸೂರಿ ಮೇತಿನ ಪಾಂಡ ಮಸ್ತ್ ಪರಿಮಳ ಬರ್ಪುಣ ಏನು ಪಾಂಡ ಪರಿಮಳಗೆ ಬಂದಿದ್ದು ಅಂಚ ಸೊ ಏನು ಆತೇನು ಪಾಡ್ದು ಮಿಕ್ಸ್ ಮಲ್ತಂಡ ಎಗ್ ಮಸಾಲ ಎಗ್ ಫ್ರೈ ರೆಡಿ ಹಾಪುಂಡು ಬೋಂಡನಿಕ್ಲೆನಕ್ಕೆ ಕೊತ್ತಂಬರಿ ಸೊಪ್ಪುಲ ಪಾಡೋಲಿ ಅಂಚನೆ ಒಗ್ಗರಣೆ ಕೊರ್ನಾಗ ಬೇವಿನ ಸೊಪ್ಪುಲ ಪಾಡೋಲಿ ಓಕೆನಾ ಪುದೀನೆಲ್ಲ ಚುರಿಯಲ್ಲಿ ಕಟ್ ಮಲ್ತು ಪಾಡೋಲಿ ಟೇಸ್ಟ್ ನನ್ನ ಲಾಯ್ಕ್ ಹಾಕ್ಕೊಂಡು ಪರಿಮಳ ಲಾಯ್ಕ್ ಇಟ್ಕೊಂಡು ಹೊರ ಟ್ರೈ ಮಲ್ತು ತುಲಿ ಪೂರ ರೆಡಿ ಆಂಡ್ ನನ್ನ ಮನಸ್ಸು ಚಪಾತಿ ಎಗ್ ರೈಸ್ ಸಾರು ನಾನು ಕಡೆ ಉಂಡೆ ಜೋರು ಬಡ ಆಗಿತ್ತು ಮಧ್ಯಾಹ್ನ ದೋಸೆ ತಿಂತೀನತ ಅಜ್ಜ ಒಣಜಕ್ಕ ಕೊಡ್ತಾರೆ ಒಂದ್ಸಲ ಬಸ್ಸನ್ನ ಕಷ್ಟ ನೈಟ್ ಉಂಡೆ ಅಂದ್ರೆ ಸಾಫ್ಟ್ ಸಾಫ್ಟ್ ತೋಜೇರೆ ಸಾಫ್ಟ್ ಸಾಫ್ಟ್ ಲೈನ್ ಇಡುಂತಿದ್ದೀರ ತವತೆ ಕಚ್ಬಿಡು ನೀರೆ ತವತೆ ಕಚ್ಬಿಡು ಚಪಾತಿ ತಗೊಂಡಲ್ಲ ನಿಂಜಿ ಚಪಾತಿ ಉಂಟ ಮಾಡಿದ್ರೆ ಇಲ್ಲ ಏನಂತ ಮಾಡ್ತಾರೆ ರೈಸ್ ಗಡ್ಡು ಬಶೆ ಅಮ್ಮ ಚಪಾತಿ ಅವನಸ್ಲ ಉಣ್ಣೋದು ಚಪಾತಿ ಅಮ್ಮ ಅರ್ಧೂರಿಗೆ ಪಾಸ್ ಅನ್ಬಾನ ಹೋಗ್ತದೆ
ಒಂದು ಶೋ ಕೂಡ ಪಪ್ಪ ಗಿಫ್ಟ್ ಆಗ್ತಾವ ಅಕ್ಕಿ ದಿಕ್ಕು ಅವು ಬಾಜ ನಡೆಸಲಿಕ್ಕೆ ಕೂಲಿ ಕಜ್ಪ್ಲಕ್ಕೆ ಪಾಡೋಡ ಚಪ್ಪೆ ಆಯ್ತು ಮತ್ತೆ ಮನಸ್ಸಿಗೆ ಮಧ್ಯಾಹ್ನದ ಕತೆ ಕೇಳ ಅಮ್ಮ ಎಂಕನು ಪೂ ಬಚ್ಚಿ ಎಂಕ್ ಚಪಾತಿ ಯಾವು ಚಪಾತಿ ಯಾವು ಇಂದೆಪ್ಪು ಪ್ರಶ್ನೆ ಮಧ್ಯಾಹ್ನದ ಆದ ಗೊತ್ತಿಲ್ಲ ಕಡೆಯರಪ್ಪ ರೊಟ್ಟಿ ಕಡೆಯರಪ್ಪ ರೆಡಿ ಮಂತ್ನಾಗ ಕರೆಂಟ್ ಕೊಂಡು ಬೊಕ್ಕದಾದ ಮಲ್ತೆ ದಿನೇಶ್ ಅನ್ನ ಇರ್ತಿರತ್ತ ಬೇಲೆಗೆ ಹಾರೆಗೆ ಹೋಗಿ ತಕ್ಕಂತು ಕಚ್ಕೊನತ್ತೆ ನಿಂದ ಬೊಕ್ಕ ರಡ್ಡಿ ಕೆತ್ತಿಗೊನತ್ತೆ ದೊಡ್ಡ ನಕ್ಲೆ ಇಂಚನ ಮಲ್ತು ಕೊರಿಯ ಇಂಕ್ ಕಜಿಪ್ಪಿಜ್ಜೆ ಒಣ ಜಕ್ಕಲ ಇಜ್ಜಂಡು ಆರನಕ್ಕೆ ಪನವಿರಲ್ಲಿ ಬೋದಿತ್ತೇವೆ ಕಾಂಡದ ಮುಜ್ಜಿ ರಾಗಿ ದೋಸೆ ಒಂದೈತೆ ನೈನ್ ತಿಂಡೆ ಬಡ ಹುಡಿ ಜೀವ ಬೋದಿತ್ತರ ಗುಂಡೆ ಬೊಕ್ಕ ಮಾಡ್ತೀರ ಬಯ್ಯಾಗಿತ್ತು ಬಯ್ಯಾಗ ಮಾಡ್ತೀನಿ ನಮಸ್ತೆ आणि आपण राईस वरचा एक राईस यावा ఇంకా సైడ్ కాదండి అवा ಯಾವ್ದು ಸಾರು ಹನಿನ ಶೇಲೇನೆ ಶೇಲೇನಿ ಹನಿನ ಅತ್ತಿಗೆ ನಕ್ಲು ಬೈದು ಹನಿನ ಅತ್ತಿಗೆ ಅದಾನಿ ಕೃಷ್ಣದು ರೊಟ್ಟಿ ತಿನ್ನೋದಿಲ್ಲೆ ಕೋಡೆದ ರೊಟ್ಟಿ ದೊಡ್ಡ ಟೈಮಲ್ಲಿ ತಿಕ್ಕು ತಿನ್ನೋದಿಲ್ಲೆ ತುಂತು ಮನಸ್ ಬರ್ಚಿಗೆ ಚಪಾತಿ ಮಾತ್ರ ಕಲ್ತೆ ಬರ್ಚ ಪುರ ಚಪ್ಪುಜಿ ತರಕಾರಿ ಮುಟ್ಟುದು ಉಪ್ಪುಜಲ್ಲ ಗೊತ್ತು ಕೋಡೆ ತಿಂತಿದ್ದೇನಾ ಬಟಾಟೆ ಅವು ಕಜಿ ಕೋಡೆ ನುಂಗಿಲ್ ನೀನು ಯಾವ ಪಪ್ಪಾಗ ಗೊತ್ತಾಗ್ಬೋದು ನಾನೊಂದು ಚಪಾತಿ ನೋಡಿದ್ದೆ ಕಡ್ರ ಡುಂಡೆ ಕಡು ಬಡವು ಪಂಡ ಹಬ್ಬ ಏಪ ಎಲ್ಲ ಸಾತು ಜಿನ ಅವನು ನಾತು ಜೋರು ಬಡವು ಇದೊಂದು ಚಪಾತಿ ನೋಡಿ ರೆಡ್ ಚಪಾತಿ ಆರೆಗ್ ಮೂಚಿನ ಡೆಂಕ್ ಬಸಾಲೆದ ಕಜಿಟ್ಟು ಉಂಡು ಒನ ಚಪಾತಿ ನೈಟ್ ತಿಂಡಾವ ಅಂತ ಮಗದಾನ ಸೇರಿಸಿ ಕಫ ಅಜ್ಜಿ ಪುಲ್ಲಿನ ಬೇತೇನೆ ಬರೀ ಮಂಜನಿಗೆ ಮಂಜಲ್ ಇಷ್ಟರಾ ಪಕ್ಕುಗು ಪಕ್ಕುಗು ಓಲಪ್ನ ಚಿಕನ್ ಏರೆಗೆ ಮಸ್ತ್ ಇಷ್ಟ ನೀ ಗೊತ್ತಿತ್ತು ವಿಷಯ ನೀ ಗೊತ್ತಿತ್ತು ವಿಷಯ ಹಳೆಗೆ ದಿನಾಲ ಚಿಕನ್ ಮಲ್ತುಕೊಂಡಲ್ಲ ತಿನ್ಬಾರ್ದು ಇದರ ಕೆಲಸ ಹ್ಯಾಂಡ್ಸಮ್ ಆಗಿಸುವುದು ಮತ್ತು ಪುರುಷರ ಕೆಲಸ ಹ್ಯಾಂಡ್ಸಮ್ ಗಿರಿ ಮುಖ ಚಂದ ಮನಸ್ಸು ಅದು ನಿಜವಾದ ಅರ್ಥ ಏನ್ ಮಾಡ್ಬೇಕು ಅಂತಾನೆ ಕೃಷ್ಣ ಮೈತಿದಿ ಕೆತ್ತಿಗರ್ಪನ ಮಲ್ಲ ಮೈತಿದಿ ಎಲ್ಲ ಮೈತಿದಿ ಪಡಿತೇನೆ ಅದ ಕೃಷ್ಣಾಗ ಕೃಷ್ಣಾಗ ಪೂರ ಮಲ್ಲ ಮಲ್ಲ ಮೈತಿದಿ ಅರ್ಲಿ ಕೃಷ್ಣನಲ್ಲೆನ್ನಲ್ಲ ದಾದ ಕಾಂಪಿಟೇಷನ್ ಕೃಷ್ಣನೇ ತುಂಡು
ಎನ್ನ ಈತುಂಡು ಯಾನ್ ಬೆಲ್ಲವು ನೋಡಿ ಜಿನ ಯಾನ್ ಫಸ್ಟ್ ಸ್ಟೆಪ್ಪಿಗೆ ಆಯ್ ಲಾಸ್ಟ್ ಸ್ಟೆಪ್ಪಿಗೆ ಅಂತ ಕೃಷ್ಣ ಯಾನ್ ಪೂರ ಉಂಟು ಪೇ ನಿನ್ನೆ ಎಷ್ಟು ಕೊಟ್ಟು ಕಾವ್ಯ ನೀನ್ 4 ಅಥವಾ ಎಷ್ಟು ಕೊಟ್ಟು ನೋಡಿ ಯಾನ್ ಫಸ್ಟ್ ದತ್ತಲ್ಲ ಪೂರ ಯಾನ್ ತಿಂತ ಪೂರ ಉಂಟು ನನ್ನ ಇತ್ತು ಕೊಚ್ಚಿಗೆ ಇದು ಪೂರ ರೂಮ್ ಬಿಡ್ಬೋದು ಫುಲ್ ನೀಗ ಓದ ಒಂದು ಉಳ್ಳೆ ರಡ್ದಾಗ ಕೃಷ್ಣ ಕಜ್ಜಿ ಪುಡ್ತೀನಿ ಒಂದು ಉಳ್ಳೆ ಇದನ್ನ ಕಜ್ಜಿ ಪುಡ್ತೀನಿ ಪೂಜೆ ಎಂತ ಕೃಷ್ಣ ಎಲ್ಲಗಿಚ್ಚ ನಾಯಿಗೆ ಆಡುವೆ ಕೊಚ್ಚ ಯಾನ್ ಕಷ್ಟ ಕೃಷ್ಣ ಬೂಸಾಯಿ ಕೃಷ್ಣ ಪುಡಿ ಆಂಡಲ ಬೂಸೈ ഞാൻ ഈ തുണ്ട ചുല ഈ തുണ്ട ಎಷ್ಟು ಕಠಿಣವಾಗಿದೆ ಏನೇ ಕಷ್ಟ ಬರಲಿ ಪ್ರತಾರ ಪೂರ್ತಿ ಮಾಡೇ ಮಾಡ್ತೀನಿ ರೊಟ್ಟಿ ഞാൻ വിന്ന് ಅಲ್ಲ ഇതില്ല ಖಾಲಿ ಅನ್ಕೊಡ ಪಣ ಮಾತ್ರ ಈ ವಿನ್ ಮೊದಲನೇ ಹಂತ ಏನೋ ಹೇಗೋ ಮಾಡ್ಬಿಡ್ಬೋದು ಆದ್ರೆ ಆಮೇಲೆ ಕಷ್ಟ ಆಗುತ್ತೆ ಅದು ಸುಲಭವಾಗಿ ಮಾಡ್ಬೋದಮ್ಮ ಅದು ಮಾಡೋದು ಮಾಡಕ್ಕೆ ಆಗಲ್ಲ ಬಡ ಬೂಸಿ ಯಾ ಫಸ್ಟ್ ಯಾ ಪೂರ ಉಂಟೆ ಕಂಟಿನ್ಯೂ